ಮರಟೆ ಕುಲ್ಲಲಿ ನಿಕ್ಕು ನಿಕ್ಕಲ ಕುಲ್ಲಲಿ ಮಂಗನಕಲ ಮರಟೆ ಕುಲ್ಲತ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗೈಸ್ ನಿಕ್ಲೆ ಕಮೆಂಟ್ ಪಾಡುವರತ ಏಪಲ ಈ ಉರ್ತಿಯತ ಇಲ್ಲಲ್ಲಿ ಪುನಿ ನಿಕ್ಕೆ ಟೈಮ್ ಪಾಸ್ ಆಪುಂಡ ಬಂದು ಕಮೆಂಟ್ ಪಾಡುವರತ. ಇನಿ ಸಂಡೇ ಅದಾಂಡ ಸ್ಪೆಷಲ್ ಮನ್ಪೊಡು ಒಂದು ಪ್ಲ್ಯಾನ್ ಪಾಡುಂತೆ. ಏನು ಪಿಜ್ಜಾ ಮನ್ಪೊಡು ನೆನ್ನೊಂದಿತ್ತೆ ಕೋಡ ಅಂಗಡಿಗೆ ಹೋದಿತ್ತೆ ಐಟಮ್ಸ್ ಮಾತ ಕನೆಯರೆ ಅದನಿಗೆ ಇಂಕ ಪಿಜ್ಜಾ ಸಾಸೇ ತಿಕ್ಕಿಜಿ ಪಂಡ ಬಾಕಿದ ಪೂರ ಐಟಮ್ ಉಂಡು ಅಂಡ ಪಿಜ್ಜಾ ಸಾಸೇ ತಿಕ್ಕಿಜಿ ಹೇಗಿತ್ತೆ ಪೇಂಟೆಗೆ ಬೋದು ತರಕಾರಿ ಪಾತೊಂದು ಬರ್ಕಂದು ಎನ್ನೊಂತೆ ಪಂಡ ತರಕಾರಿಗೆ ಮಸ್ತ್ ರೇಟ್ ಆತನಿತ್ತೆ ತೂಕ ದಾದೊಂಡು ತೂಕ ಆಯ್ಡ್ಬಕ್ಕ ಬಿರಿಯಾನಿ ಒಲ್ಲ ತಿಕ್ಕಂಡ ಪಾರ್ಸೆಲ್ ಪಾತೊಂದು ಬರ್ಕ ಬಂದು ಎಣ್ಣೆ ತೂಕ ಪೋದು ಬರ್ಕ ಟೊಮೆಟೊಸ್. ಓ ಮೈ ಗಾಡ್ ಜೇ ನಿಕೇತ ಗೈಸ್ ಒಂದು ಲಾಸ್ಟ್ ಮ್ಯಾಂಗೋ ಅದಿಪ್ಪೊಡು ಮ್ಯಾಂಗೋ ಸೀಸನ್ ಮುಗಿಯೊಂದು ಬರ್ತನ ತಂಚ ಗೈಸ್ ದಾದ ಗೊತ್ತನೆ ನಿಕ್ಲಿ ವಿನ್ಸೋದ ಪುದರ್ಕೆ ಎಂದಾರ ಇತ್ತಿದ ದಿನಟ್ಟು ನಮ್ಮ ಕ್ಯಾಪ್ಟನ್ ಕೂಲಾದ ವಿನ್ಸೋಡ್ ಗೊಬ್ಬೊಂದುಲ್ಲೇರು ಈ ಒಂಜಿ ಅಪ್ಲಿಕೇಶನ್ ನೂದೆರ್ದು ಜಾಸ್ತಿ ಗೇಮ್ಸ್ ಉಂಡು ಇತ್ತೆ ಯಾನ್ ಎಂಚ ಗೊಬ್ಬ ಎಂತುಕ ವಿನ್ಸೋ ಟೀಮ್ ಮಾನ್ಯಾಗ ಪೋದು ನಿಕ್ಲಿಗೆ ಇಷ್ಟ ಆಯ್ನ ಗೇಮ್ನು ಆಯ್ಕೆ ಮಂತೊನ್ಲೆ ಇತ್ತೆ ಯಾನ್ ಮೂಲು ಲೂಡೋ ಗೊಬ್ಬೊಂದುಲ್ಲೆ ಇತ್ತೆ ಮ್ಯಾಚ್ ಸ್ಟಾರ್ಟ್ ಆಂಡ್ ನನಗೆಲ್ಲವೇರು ಇತ್ತೆ ಸೇರೊಂದುಲ್ಲೇರು ಇತ್ತೆ ಗೇಮ್ ಸ್ಟಾರ್ಟ್ ಆಂಡ್ A few moments later ಯಾನಿತ್ತೆ ಗೇಮ್ ಗೊಬ್ಬುಜಿ ಎನ್ನ ವ್ಯಾಲೆಟ್ಗೆ ನೇರವಾದ ಬತ್ತಿನ ರಿಯಲ್ ಕ್ಯಾಶ್ ನ್ಯಾನು ವಿನ್ನಾಯೆ ಇತ್ತೆ ಯಾನು ಅಮೌಂಟ್ ನು ಪಿರದೆ ತೊಂಡ್ರೆ ಎನ್ನ ವ್ಯಾಲೆಟ್ಗೆ ಯಾನ್ ಕ್ಲಿಕ್ ಮಲ್ಪೆ ಅವಾಂಡ್ ಇತ್ತೆ ತುಲೆ ಸುಲಭಾತ ನಿಕ್ಲಿಗೆ ಇಷ್ಟ ಆಯ್ನ ಓ ಗೇಮ್ ಲ ಗೊಬ್ಬಲಿ ಕ್ಯಾರಮ್ ಕ್ರಿಕೆಟ್ ಪೋಲ್ ನಿಕ್ಲು ನೂದು ಗೇಮ್ ಓ ಗೇಮ್ ಬೋರ್ಡ್ ಗೊಬ್ಬುದು ಎನ್ನ ಲೆಕ್ಕ ಕ್ಯಾಶ್ ವಿನ್ ಆವಲಿ ವಿನ್ಸೋ ಡೌನ್ಲೋಡ್ ಮನ್ಪ್ಲೆ ಅಂಚನೆ ಕ್ಯಾಶ್ ವಿನ್ ಆಲೆ ಯಾನೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದಿಪ್ಪೆ ಕೈಸೆ ಪೋದ್ಲ ಬತ್ತೆ ಕೆಲವೊಂದು ಐಟಮ್ ಮತ್ತು ಪತ್ತೊಂಬತ್ತೆ ಬಿರಿಯಾನಿ ಪತ್ತೊಂಬತ್ತೆ ಇವಾಗ ಕಬಾಬ್ ಪತ್ತೊಂಬತ್ತೆ ಇತ್ತೆ ಇಂಕ ಇಲ್ಲಲ್ಲಿ ಖಂಡಿತವಾದ್ಲ ನೆರ್ಪೇರು ದಯಮಾಡಿ ಔಟ್ ಸೈಡ್ದ ತಿನ್ನ ನೆರ್ಪೇರಿ ನಾನು ಔಟ್ ಸೈಡ್ ಕನಪುಜಿ ಕಮ್ಮಿ ಓವಾಂಡಲ ಬೋಡಿತ್ತುಂಡ ಇಲ್ಲಡೆ ಮಲ್ತು ತಿನ್ಪುನು ಜಾಸ್ತಿ ಅಮ್ಮಪ್ಪಗೆ ಲಂಚನ ಇಲ್ಲಲ್ಲಿ ಜಾಸ್ತಿ ಮಂತದ್ದು ಕೊರ್ಪುನು ಅಂಡ ಏಪಲ ಒಂಚೆಳಕ್ಕೆ ಇಪ್ಪುಜತ ಮಲ್ಲೆಜ್ಜಿ ನಿಕ್ಲೆಂಡಕ್ಕೆ ಏನು ಮಾರ ನಿಕ್ಕಿತ್ತು ಇಲ್ಲಲ್ಲಿ ಇಪ್ಪುನತ ಬೋರ್ ಆಪುಜ ಎಂಚ ಟೈಮ್ ಪಾಸ್ ಆಪುನು ಬೋರುಂದ ಆಪುಜಿ ಓರೋರು ಅಂಚಿನಪ್ಪ ಬೋರ್ ಆಪುಂಡು ಅಪ್ಪಾಗ ಯಾಂದಾದ ಮನ್ಪೆ ಪಂಡ ಹೊರ ಅಂಗಡಿ ಪೋಪೆ ಇಜಿಂದ ವ್ಲಾಗ್ ಮಂತೊಂದಿಪ್ಪೆ ಇಜಿಂದ ಎಡಿಟಿಂಗ್ ಮಂತೊಂದಿಪ್ಪೆ ಓಕೆ ಇಲ್ಲಲ್ಲುಲ್ಲೆಂದು ಬೋರ್ ಆಪುಣುಂದ ಅಲ್ಲಜ್ಜಿದೆ ಪಂಡ ಬಿಸಿ ಇಪ್ಪೆ ಹೆಚ್ಚಾದು ಇದು ಕೆಲವೇರು ಮಾತ್ರ ಫ್ರೀ ಇಪ್ಪುನಾಗ ಚಾಟ್ ಮನ್ಪುನು ಕಾಲ್ ಮನ್ಪುನು ಬೇತಕ್ಲೆಗ್ ಅವು ಮಾತ್ರ ಮನ್ಪೇರು ಅಂಡ ನಾವು ಓಲೆಜ್ಜಿ ಚಾಟ್ ಮಂತೊಂದು ಕುಲ್ಲುನು ಕಾಲ್ ಮಂತೊಂದು ಕುಲ್ಲುನು ಇನ್ನು ಮಾತ್ರ ಸೀನೆ ಇಜ್ಜಿ ಅನ್ನೇಡು ಯಾನ್ ಜಾಸ್ತಿ ಕಾಲ್ಡ್ ಶೇರ್ ಮನ್ಪುನು ಪಾತೇರ್ನ ಪಂಡ ಡಾಲಿ ಬ್ಲಾಗರ್ದ ಐಡ್ದು ಬೊಕ್ಕ ಏಪ ಗೊರಾಂಡಲ್ಲ 6 ಜನ ಫ್ರೆಂಡ್ ಹಾಕ್ಲಿ ಕಾಲ್ ಮನ್ಪೆ ಹೋಗ ಕೆಲ ಮಾತ್ರ ನೈಟ್ ಮಧ್ಯರಾತ್ರಿ ಮುಟ್ಟ ಚಾಟ್ ಮಂದೊಂದು ಕುಲ್ವೇರು ಅಂಚ ಮಾತದ ಆಲೆಜ್ಜಿ ಎಂಕ್ಲು ಮಾತ ಏರ್ನ ಫೀಲಿಂಗ್ ದೊಟ್ಟಿಗೆಲ್ಲ ಗೊಬ್ಬುಜ ನಮ್ಮ ಬೇಲೆ ದಾದೊಂಡು ಐನ್ ಮಂತ್ ತೊಗೊಂಡು ಪೋಪು ಇತ್ತದ ಆದ ಇತ್ತುಂಡು ಅದ ನಮ್ಮ ಡ್ರೀಮ್ ದಾದೊಂಡು ಐಕ್ ಫೋಕಸ್ ಮನ್ಕೊಡು ಬಕ್ಕದ ಪೂರ ಬೊಕ್ಕ ಪುಚ್ಚಾರೆ ತೋನು ದಂಡ ತಿಕ್ಕೊಂಡು ಗೈಸ್ ಎಡ್ಡುಂಡು ಸಾಧಾರಣ ಬಿರಿಯಾನಿ ಓಕೆ ಓಕೆ ಗೈಸ್ ವನ ಸಾಂಡಿತ್ತೆ ಮ್ಯಾಂಗೋ ಕನದ ಒಂಚು ಕಟ್ ಮಂತಿತ್ತು ಕೆಂಚೋಣ ನನ್ನ ಮ್ಯಾಂಗೋ ಸೀಸನ್ನ ಮುಗಿನ ನನ್ನ ಮ್ಯಾಂಗೋ ಬರ್ಪುಚ್ಚಿ ನನ್ನ ಮ್ಯಾಂಗೋ ಲಜ್ಜಿ ಪೆಲಕಾಯಿ ಲಜ್ಜಿ ಇಂಚ ತಿನ್ನೋ ಇಟ್ಟುಂಡು ಒಂತೆ ಬರ್ಸಾಗ ನೀರು ಹೋಯ್ತದ ನಾನು ಅಮ್ಮ ಕೊರಂಟ್ ಬಣ್ಣ ಅದಾದ ಬಂದು ನಮ್ಮ ಕಂಡನೆ ಮಾದ ಸಂಬಳವರಿಂದ ಇರ್ನ ಕಂಡನೆ ಮಾಡ್ತೇನೆ ಸಂಬಳವ್ರಿಗೆ ಇನ್ನು ಈ ಸರ್ತಿ ಕುಕ್ಕು ತಿಂದು ಮಸ್ತ್ ದೈ ಅದು ಪರ್ಪೇರ್ಸ ಕುಕ್ಕು ಮಾರೋಡಾತಿ ಚಿರತೆ ಬಾಯಿದೆ ನೀನು ಚಿರತೆ ಕೊಂಡ ಮೊಬೈಲ್ ಒತ್ತಾರೆ ಬರ್ತದ ನೀನಲ್ಲ ಮೊಬೈಲ್ನ ಒಟ್ಟಿಗೆ ಕೊನು ಅಲ್ಲ ರಡ್ಡು ನಾಯಿಲು ಮೀದು ಓ ಬಾರಿ ಎಡ್ಡೆ ಗಳಿಗೆ ವೈದ ಮೀದು ಬೊಲ್ಲಾಡಲ್ಲ ಪೋಯಂಡ ತಾ
ಚಿರತೆ ಕೊನೆಯರ ಬಾಕಿ ಇಪ್ಪು ನೀನು ಇನ್ನರ ನಾಯಿ ಇಲ್ಲ ಬಾಯ್ ನಿನ್ನೆ ಆನಂದಿ ನಾಯಿ ಉಂಟು ಅವಡೆಲ್ಲ ಉಚ್ಚಿ ಭಯಂಕರ ಬೇಗ ಆತನ ಜಲಕ ದಾನೆ ದೇವರಿನ ಒಂಚಿ ಪುಟದೇರು ಬರೇರನೋ ಮೀದು ಬರೆ ಪುನಾಲ್ ತಿಳಿ ಅಂಚಿನ ಮನುಷ್ಯರೇರನ್ನ ತಿಕ್ಕೊನಿಗ್ಲೇಗ ಮೀದು ಬಾರೆ ಪುನಿ ಪಂಡ ಬುಕ್ ಮಂಡ ಆತಲ್ಲಿಗೆ ಇಷ್ಟ ಓದನ ಮಂಡ ಎಂಚಂಡು ಕಾರ್ ಬಾರ್ ಎನ್ನ ಕಾರ್ಲೊಂಡ್ಸು ಕಾರ್ಲ ಕೈಲ ಸರಿಂಡು ನಾನು ಅಂಚಿಂಚು ಬೋದು ಜಾರ್ದ ಮೀನು ಬೂರೊಡ್ಚಿ ಮಾರಾಯ್ದಿ ಮೊಬೈಲ್ ಒತ್ತೊಂದು ಪೋಪುನು ಸಾತಿರ್ದಾಳ ಇತ್ತು ನಲ್ಲ ಗೊತ್ತಪ್ಪುಚಿ ಮುಖ ಇನಿ ರಜೆ ಇಜ್ಜಂಡ ಮಾತೆರ್ಲ ರಜೆ ಮಾತೆರ್ಲ ರಜೆ ದಿಕ್ಕಡನ್ ಕಾಪುನಲ್ಲ ರಜೆ ಹೋಗಿ ಇನಿ ಜೋರ್ ಬರ್ಸಾತು ನೀನು ರಜೆ ಕೊಡ್ತೋಡು ಬೊಲ್ಲಾಗ ಮೊಲ್ಲ ಕೊಳೆತ ಕಡ್ಡಿಲ ಹೋತು ಭಾರತ್ ಕೊಡೆ ಮಾಡಿದಿ ಬರ್ಸಾಲೆಗೆ ತಾನೆ ಗೊತ್ತಾ ಅಲ್ಲಿ ವರುಣ ದೇವೇರಾ ಅಂದು ಬರ್ಸೆ ಎತ್ತಿದಿನೊಂಡು ಕೇನ್ ವರತ ದೇವರ ಬರ್ಸೆ ಎತ್ತಿದಿನೊಂಡು ಮುರಾನಿ ಬರ್ಸೆಜ್ಜಿ ಉಂಡು ಬರ್ಸ ಬರ್ಚಿ ಕಾರ್ ಪೂರಿ ತಿಂದಂಡು ಬೊಕ್ಕ ಅಂಗಿ ಉನ್ಗುಜಿ ಚಡ್ಡಿ ಉನ್ಗುಜಿ ನಾಯಿಲೆ ಗೆಡ್ಡೆ ತುಲ ಅಂಗಿಲೆಜ್ಜಿ ತಾಲೆಜ್ಜಿ ಹಾ ಎನ್ನ ಮರಿಯಲ್ಲ ಉಣ್ಗುಂಡು ಅಪ್ಪಲ್ಲದ ಲೆಕ್ಕ ಅಪ್ಪಲ್ಲದ ಲೆಕ್ಕ ನಾನೇ ಅಪ್ಪಲ್ಲ ಬರ್ಸೋಗ ಅಂದು ನಾನು ಬರ್ಸೋಗ ಕುಂಟಾರ್ದು ದೀಪುನಿ ಬರ್ಸ ಅನ್ನಾಗ ಉಣ್ಗುಂಡು ಏಪಾ ಎಲ್ಲ ನಿನ್ನೆಲ್ಲ ಜೊಮಿಲು ಸೊಲ್ಲು ಅಜ್ಜಿ ಉಂಡು ನೀನ ಜಾಗ್ರತೆ ಮಾರಾಯ್ದಿ ಒಲ ಚಿರತೆ ಮೀನ್ ನೀನನ್ನು ನಾಯಿಂದ ಎನ್ನದು ಪತಂ ಪೋಂಡ ಹೊಸ ಮೊಬೈಲ್ ಇಲ್ಲ ಅಲ್ಲಿ ಕಂಗ್ರ್ಯಾಚುಲೇಷನ್ ಮಲ್ಲಜ್ಜಿ ದೆತ್ತದಲ್ಲ ಭರತ ಆತಿ ಜತ ಮೊಬೈಲ್ ಒಂಜು ವಾರ ಆಯ್ನು ಚಿರತೆ ಕೊನವು ಬ್ಲಾಗ್ ಆತ್ ನೀ ಬತ್ತೀನಿ ಬ್ಲಾಗ್ ಅಂದ ಟವರ್ ಪಾರ್ದವಳು ಟ್ಯಾರಿಸ್ ಆಟಲ್ ದಕ್ಷಿಣ ಟವರ್ ನನ್ನ ನಿಕ್ಕ ಫುಲ್ ದಿಕ್ಕೊಂಡು ಓಲ್ ಬಾಡ್ನಿ ಮಾರ ಏ ಮೋಡದಿಲ್ಲಯ ಕಪ್ಪು ಕಪ್ಪು ಐಫೋನ್ ಕಪ್ಪು ಅರ್ಪಿಸಿ ಈಗ ಒಲ್ದುಲ್ಲತ ಕಪ್ಪು ಹೊಡ್ಯಾರ ಮೀನ್ ಅಂಚ ಪಾತಿರ್ರಿ ನಿಂದ ಕಾರ್ಬಾರ್ಡು ಮೀನ್ ಕಜಿ ಬಾಂಡ ಕಾರ್ಬಾರ್ಡು ಪಾತಿರ್ರಂಡ ಆಯ್ತು ಮೀನು ಅವಳು ತುಳ್ಳಾಡ್ರಂದುಂಟು ನೀಟ್ ಸ್ಟಡಿ ಮತ್ತೆ ಎಂಚುಂಡು ಸುಂದರ ಬರೆಯಾರಂಡು ಕಾಫಿ ಕಾಲೇಜ್ ಇದ್ದಿದ್ದು ಐದ್ನಿಯಾ ಇನ್ನಿಕೊಂದ ಬರೆದೀವಿ ಅರ್ಧ ಬರೆ ಅಮ್ಮಡಂತೆ ಬರೆಯಾರ ಕೊರು ಅವ್ಳು ಬಜ್ಜೇರಿ ಸಂದ್ಲಿ ಬರೆದ್ರು ಮೊಲೆಗ್ ನೆಟ್ವರ್ಕ್ ಇಜ್ಜಿ ಪಾಪ ಎಂಕ್ಲ ತಿಕ್ಕುಜಿ ಮೊಲೆಗ್ ಅಲಕ್ಕ ದಾಲ ತಿಕ್ಕುಜಿ ಬೇಪೇರೆ ಬರಾಪುಜಿ ದಾಲ ಪುಂಡಿ ಮಸ ಹಾಲು ಕರೆಕ್ಟ್ ಬೇಯ್ಪಾವಡಾತ ಇಲ್ಲ ಟ್ಯಾರಿಸ್ ಮಿತ್ತು ಪೋಂಡಲ್ಲ ಬಂಗೋಡು ತಿಕ್ಕುನಿ ಕಟ್ ಕಟ್ ನೆಕ್ಕಿಜ್ಜ ಇಕ್ಕೊಂತ ದಿಕ್ಕೊಂತ ನಾವು ಒಂಜಿ ಮೆಸೇಜ್ ಸೆಂಡ್ ಆಯ್ರ ಏತ್ ಕೊಡ್ತು ಹಣೆ ಬರನೆ ಹಣೆ ಬರಕ್ಕೆ ಹೊಣೆ ನೆಟ್ವರ್ಕ್ ಅತ್ತೆ ಟವರ್ ಪಾಡ್ಪೌಡ್ ಮುಲ್ ಏರಂಡಲ ಒಂಜಿ ಮನಸ್ ಮಾಡ್ಪೋಡು ಎಷ್ಟು ಯೂಟ್ಯೂಬ್ ವೈಫೈ ಏ ಮರಟ್ಟೆ ಕುಲ್ಲಲಿ ನಿಕ್ಕು ನಿಕ್ಕಲ ಕುಲ್ಲಲಿ ಮಂಗ ನಕಲಿ ಮರಟ್ಟೆ ಕುಲ್ಲತ ಮಂಗ ಮಂಗ ಮರಟ್ಟೆ ಕುಲ್ಲೋಡು ಲಕ್ಕ ಯಾ ಮೀತಿ ಕೊಡ್ತೀರಿ ಮೋಳ ಮೀದು ಮಲ್ಲ ಜನ ಆಪುನ್ ಮಾರ ಎಂಕಲ್ ಮೀ ಪೂಜನ್ ಎನ್ನೋಡು ಈ ವಾರ ಗೊರ ಮೀಪುನಿ ಅವೇ ಇನ್ನು ಬೇಗ ಮೀತೀನಿ ಆತಾ ಹಾ ಪರಿಮಳ ಅರ್ಪ ಯಾಲ ಮೀಪೆ ಓದಿತ್ತಂತ ಅಜ್ಜರ್ ಬೆರಿ ಆತಿಜರ್ನೆ ಏರೇನು ಬೆರಿ ಆತಂಡೆ ಅಜ್ಜರೆ ಸಂಜೆ ಗುಂಡಾತ ಯಾನ್ ವರ್ಮ ಗಂಟೆಗೆ ಅನ್ನಲ್ಲ ಮೀಪೆತಾ ಅಪ್ಪೆ ಮೀತೆ ಮೀದು ಮಾಡ್ಕೊಡ್ತಿಲ್ಲ ಯಾ ನೀನು ಬೇಗ ಮೀಪೆ ವರ್ಮ ಗಂಟೆ ಮೀಪುಜಿ ನನ್ನ ಬೇಗ ಮೀದು ಈ ಮೀತನತ್ತು ಯಾನಿನ್ ಬೇಗ ವರ್ಮ ರ್ಯಾಪ್ ಇದಂಡು
ನನ್ನ ಬರ್ಸ ಬತ್ತಿನ ಬಂಗತ ಬರಲಿ. ಹಾಂ ದೆಪ್ಪೆ ಬಾಯ್ ಬಾಯ್ ಟೇಕ್ ಕೇರ್ ಜಾಗ್ರತೆ ದಾಲ ಬರು ಅಲ್ಪ ಪಿರವಡೆ